ಅತ್ತದ ಸೀಮಾ ಇನ್ನೊಂದು ಒಟ್ರಾಸಿ ವೀಡಿಯೋದ ದಾದ ವೀಡಿಯೋಗೆ ಅರ್ಥ ಇಚ್ಚು ಮಾತ್ರ ಎಂದೊಂದು ವೀಡಿಯೋಗು ಸರ್ಪ್ರೈಸ್ ಕೊಡ್ರೆ ನಿಂಗೆ ಪೋಯಿನಿ. ಸೊ ಅಲ್ಲಿ ಬರ್ತದೆ ಸರ್ಪ್ರೈಸ್ ಕೊಡ್ರೆ ಫೋನ್. ಇನ್ನೊಟ್ಟು ಮೂಲೆ ಸೇರಿದು ಮೋಲೆ ಬರ್ಲಿಕ್ಕೆ ಮೋಲೆ ಅಲ್ಲಿ ತೂಕ ದಾದ ಅಲ್ಪ ಇಟ್ಟಿಲ್ಲ ಪೂರಂಟಿ ಪೆರಡ ಬರ್ತದೆ. ಫೇವ್ರೇಟ್ ಅನ್ನ ಬೋಳೆ. ಗುಡ್ ಆಫ್ಟರ್ನೂನ್, ಗುಡ್ ಆಫ್ಟರ್ನೂನ್ ಅಂತ ಬರ್ತಿ 1 ಗಂಟೆ ಅಂದರೆ. ಸೊ ಕಬಲಾಗುತ್ತದೆ ಎಲ್ಲಡಿನಿ ಗುಜ್ಜ ಕಜಿ. ಸೊ ಎನ್ನ ಮಾಮಿನ ಮಗಳು ಅತ್ತೆ, ಎನ್ನ ಬ್ಲಾಗರು ಎಲ್ಲ ಗುಜ್ಜ ಕೈಪಂಡ ಹಾಕುಜಿ. ನನಗೆ ಇಷ್ಟನೇ ಇತ್ತು. ಆಯ್ತು, ಗುಜ್ಜ ಕೈಪುಡಿ ಏರು ಉಂಪಿನಿ, ಏರು ಉಂಪಿನಿ ಕೇನು ಉಂತದು. ಆಯ್ತು, ನಮ್ಮ ಪೊಕ್ಕಡೆ ಟಿಕ್ಕ ಪೊಕ್ಕ ಬಿರಿಯಾನಿ ಆರ್ಡರ್ ಮಾಡ್ಕೊಡಕ್ಕೆ ಉಂಟು. ಸೊ ಅಂಚ ಇಂಕ್ಲು ಟಿಕ್ಕ ಪೊಕ್ಕ ಬಿರಿಯಾನಿ ಆರ್ಡರ್ ಮಾಡ್ದ. ಪೊಕ್ಕಡೆಗೆ ಹೆಂಗಸ್ತಾಂಡ್. ಕಡೆ ಒಂಜಿ ಸರ್ಪ್ರೈಸ್ ಕೊಡ್ರೆ ನಿಂಕು ಪೋಯಿನಿ. ಸೊ ಅಲ್ಲಿ ಬರ್ತದೆ ಸರ್ಪ್ರೈಸ್ ಕೊಡ್ರೆ ಫೋನ್. ಸೊ ಅಂಚ ಆಲ್ಕೆ ಕೊರೊಂದಿಲ್ಲ, ದಾದನ ಗೊತ್ತಿತ್ತು ಅಂತ. ಮತ್ತು ನಿಜ ಪಂಡ ಏನು ಡೌಟ್ ಉಂಟು. ವಿಡಿಯೋ ಉಂಟು ಶುರು ಮಾಡ್ತದೆ ಅಂದ ಅರ್ಥ ಅಂದ ಅರ್ಥ ಬಂದು. ಸೊ ಆರ್ಡ್ರ್ ಮಂತಿಜ ಪೊಕ್ಕಡೆ ಸುಳ್ಳು ಬಂತಿಲ್ಲ. ನಿಜ ಬಂದು ಏನು. ಸೊ ಎಲ್ಲ ದಾದ ಮಲ್ಪುಗ ಬಂದು ಇನ್ನು ಶನಿವಾರ ಅಂತಿನ. ಸೊ ಅಂಚ ಎಲ್ಲೇ ಮಲ್ಪುಗ ಇಷ್ಟ ಅರ್ಧ ಗಂಟೆ ಬರ್ಕೊಂಡು ರಿಯಾಕ್ಷನ್ ಇಂಚ ತೂಕ ಆರ್ಡ್ರ್ ಮಾಡಿದ ತೂಕ ದಾದ ನಾಯ್ದು ಕಂಡು ಎಪ್ಪೋಲ ಅವರ ಕಿಬ್ಬಿಲ ಯಾವುಜಿ. ಇನ್ನೊಟ್ಟು ಮೂಲೆ ಸೇರಿದು ಮೋಲೆ ಬರ್ಲಿಕ್ಕೆ ಮೋಲೆ ಅಲ್ಲಿ ತೂಕ ದಾದ ಬಂದವರಿಗೆ ಮೆಸೇಜ್ ಮೆಸೇಜ್ ಬೈದಿಜ. ಪಾಪ ಎಂಕಲಿಗೆ ಸರ್ಬತ್ ಪೂರ ಮಲ್ತ್ ಕುರಿಯೊಲು. ಸೊ ಎಂಕಲಿಗೆ ಪಾಪ ತೋಜುಂಡು ಅಲೆನ್ ತೂದು. ಸೊ ಎಂಕುಲು ಒಂಜಿ ಆರ್ಡ್ರ್ ಮಲ್ದ, ಅವು ಬರ್ಪುಂಡು ಹೆಚ್ಚ ತೂವು ಪಾಪ ತೋಜುದು ತೂಕ ದಾದ. ಓಕೆ. ಮೊಲ್ಲ ತೂಲದ್ದಿ ಮುಂಚಿದ ಪೊಡಿ ಪಾಡ್ದು. ಓ ದೇವರೇ, ತುಕ ತಿರ್ತದಿಲ್ಲ, ತುಕ ತಿರ್ತದಿಲ್ಲ ದೇವೆ. ಏನ ಮುಂಚಿತ ಪುಡಿ ಪಾಡ್ದಿನ, ಉಪ್ಪಾಡು ಪಾಡ್ದಿನ? ಎಂಕುಲು ಒಂಜಿ ಪಾಪ ಆರ್ಡ್ರ್ ಮಲ್ಪಾಯ, ಬರ್ಪುನಂಚ ತೂವೊಡು ಅವು ತೂಕ ದಾದಂದು. ಸರ್ಬತ್ ಎಂಕಲ್ ಸರ್ಬತ್. ಎಂತ ತೆಪ್ಪು ನೀರು? ಇಡಲ್ಲ. ಬಲೆ ಉಂಕ. ಇರ್ ಬೋಲೆ ಇರ್ ಬೋಲೆ ಇರ್ ನಾ ಉನ್ಪುಜಿ. ಇರ್ ಬೋಲೆ ಇರಿಟೇಷನ್ ಮಲ್ಪುಜಿ ಪ್ಲೀಸ್. ಗೋವಿಟ್ ನಮ್ ಓಕೆ ಬೋಲೆ. ಹೆಂಗ್ ಗೊತ್ತಿಲ್ಲ, ಏನಾದ್ರು ಗೂಗಲ್ ಇದು ಮಾಡ್ತಾರೆ ಸಂತೆ ಅಂಗು. ಅಲ್ಲ, ಅಲೆಂಡ್ ಅಲೆಂಡ್ ಬಲ್ಲ ಅಲ್ಲ ಅವು ಪೂರ ಅಕ್ಷರ ರೇಟ್ ಪಾಡ್ದಿರ ಅಪದ ಏತ್ ಲಾಯ್ಕ್. ವಿದ್ಯಾಭ್ಯಾಸ ಒಂದು ಬೆಳೆದಿಲ್ಲ. ಗೊತ್ತಿಲ್ಲ. ಪೂಜೆನ ಒಂದು ಬೆಳೆದಿಲ್ಲ. ತಿಂಗಳು ಪಾಡ್ತಿಲ್ಲ. ಯಾರು ತಿನ್ನಿ ಹೋಗಿಲ್ಲ ಪೂಜೆ ಕಟ್ಟಿಲ್ಲ ಮುಂದೆನೆ. ಬೋಳೆ ತಿಂತ ಬಲ್ಲ ಬೋಳೆ ಬೋಳೆ. ಮಾಮ ಪೂಜೆ ಮಣ್ಣ. ಪೊಕ್ಕಡೆ ವಿಷಯ ಕಾತುಕುಲ್ಲ ಬರ ಬಲ್ಲಿ ಉಂಟು. ಏನು ಹಲ್ದಿ ಬತ್ತೀರಿ ಸೀಮಾ ಗಿತ್ತ ಆರ್ಡರ್ ಸೀಮಾ ಬತ್ತಿ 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 ಬಿದ್ದೇಡು ಮೋಯ್ನದಕ್ಕ ಸೀಮಾ ಎಕಡೆ ಮನಸ್ ಮಲ್ಪ ಬಂದಾಗ ಎಂಚ ಡೈಲಾಗ್? ಮನಸ್ ಮಲ್ಪ ಬಂದಾಗ ಈ ಫೋದ್ ಮನಸ್ ಮಲ್ಪ ಬಂದಾಗ ಆಯ್ತಾ ಅಲ್ದ ಅದಕ್ಕೇನಂದ್ರೆ ಅಷ್ಟು ಟಿಕ್ಕ ಬರ್ತದೆ. ಆಸೆ ನೀರಾಯಿತು. ಯಾನು ಉಂಟೆ ಆರ್ಡ್ರ್ ಮಲ್ದುಂಡು ಆಂಡ ಬರ್ಪುಂಡ ಐತೆ ಗೊತ್ತುಜ್ಜಿ. ನೆತ್ತೆ ಉಲಾಯತೆ ಸಿಟಿ ಅತ್ತದೆ ಅಂಚ ಬರ್ಪುಂಡ ಐತೆ ಗೊತ್ತುಜ್ಜಿ. ತೂಕದ ತಂದು ಪಾಪ ಆಸೆ ಪುಟ್ಟದಿನಿ ಯಾನ್ ಬಾಲೆ ಪೂರ ತೂವೊನುವಳು ಎಂಕು ಪೂರ ಇಜ್ಜಿಡ ಇತ್ತೆಲ್ಲ ಬಾಲೆದ ಕೈತಲ ಇಲ್ಲಳು ಒಕ್ಕಡೆ ಆಸೆ ಇಡ್ತಳು ಐಕ್ ಆಲು ಆರ್ಡ್ರ್ ಮಲ್ತೆ ಪಂಡೋಲು ಆಂಡ ಬರ್ಪುಂಡ ಇಜ್ಜ ಎಂಕಲೆಗ್ ಡೌಟ್ ಉಂಟು ತೂಕದ ಅದು ಬರ್ಪುಂಡ ಇಜ್ಜ ಪಂದ್ ಉನ್ಪೆ ಎಂಕ್ ತಿನರೆಗ್ ಇಜ್ಜಿ ಏಕೆ ಯಾನ್ ಗುಜ್ಜದ ಎಂಕ್ ಇಷ್ಟ ಗುಜ್ಜದ ಕೈಪು ಉನ್ಪೆ ಯಾನ್ ಗುಜ್ಜದ ಕೈಪುಡು ಸೊ ತೂಕ ಬರ್ಪುಂಡ ಇಜ್ಜ ಪಂದ್ ವಾ ಬಿಸಲೆಡೇ ಗುಜ್ಜ ಕೈಪು ಮಲ್ತುದಿತ್ತೆರ್ ತೂಲೆ ಎಂಕ್ ಬೋಳೆ ಪಂಡ ಇಷ್ಟ ಫೇವ್ರೇಟ್ ಎನ್ನ ಬೋಳೆ ದಾದ ಆವೊಂದುಂಡು ಪಿದಾಯ್ಡಲ್ಲ ಬೋಲೆ ಜಪ್ಪುಗ ಅಲೆ ಬೋಲೆ ಓಕೆ ನಾನು ಉಣ್ಕ ಅಲ್ಪ ಇಟ್ಟಿಲ್ಲ ಪೂರುಂಡೆ ಪೆರಡೊಂದು ಬರ್ತದೆ ಎಂಚಿದ ಪತಂಕೊಂಡಲ್ಲಿ ತೂಪೋಲು ಓಕೆ ಎಂಕುಲು ತೆತ್ತಿ ಬೇಯರ ದೀತಂದು ಸುಳ್ಳು ಬಂತಾಳ್ಡ ಇತ್ತೆ ಬರ್ಪುಂಡು ಬಿರಿಯಾನಿ ಅಲೆ ತೆತ್ತಿ ಮುಲ್ದಿತ್ತ ಪಕ್ಕಡೆ ಬೇಯರ ದೀತ ನಂದು ಬೇಯರೆ ಉಪ್ಪಡು ಬೇಗ ಉಪ್ಪು ಇದು ಪೂರ ಬೋಡ ತೆಂಗದೀದು ಉಪ್ಪು ಪ್ರ್ಯಾಂಕ್ ಮಲ್ಪರೆ ಪೋದು ನಿಜ ಅಂಡಾತ. ದೇವರೇ, ಇವಳು ಸೀಮನ ಮೊದಲನೇ ಮಗಳೇ, ಇವಳ ಹೆಸರು ಇಷ್ಟಿದಂತೆ. ದೇವರೇ, ಇವಳ ಸೀಮನ್ನ ಮೊದಲನೇ ಮಗಳೇ, ಬ್ಯಾಂಕಲ್ಲ ಬಂಗಾರಿ ಬ್ಯಾಂಕುಗಳು ಅದು ಏನೇ ಗೊತ್ತುಂಡೆ ಅವೇನೇ ಬರ್ಪಿನ್ ಮ್ಯಾಪ್ ಏದಾಗ ಬರ್ಪಿನ್. ಏರು? ಸೀಮಕ್ಕ ಅದು ಬ್ಯಾಂಕ್. ದಾದಾ? ತೆತ್ತಿನ ಮೂರು ಪದೀತೇರು ಇಡೇ ಬಾಲೆ ತೋಜಬೇನಿ ಕಲೆಕ್. ತೆತ್ತಿನ ಮೂರು ಪದೀತೇರು ಬಾಲೆಗ್ I think ಬೆಚ್ಚ ನೀರು ಮನ್ಪರೆಗ್. ಹಾಂ ಏನಾಂಡು? ಮಲ್ಪೋದಿ. ತೆತ್ತಿನ ತಿತ್ತದೀದು ನೀರು ಬೆಚ್ಚ ಮಲ್ದು. Happy. Happy, I am so so ತಿಂತೆ ತಿಂತೆ. ಕಣ್ ಪ್ಲೇಟ್ ಕಣಪ್ಪು ಒಂದು ಫುಲ್ ಪ್ಲೇಟ್. ತ್ರಿಷಾ, ಎಂಕುಲು ನಿಜವಾದ ನಿಕ್ಕು ಪ್ರ್ಯಾಂಕ್ ಮಲ್ದಿನಿ ವಿಡಿಯೋ ಆಯ್ಬಕ್ಕ ನಿನ್ನ ಮೋನೆ ತೂದು ಪಾಪ ತೋಜಿದ ಎಂಕುಲು ಕೂಡ ಆರ್ಡರ್ ಮಾಡ್ತೀನಿ ನಾನು ಪಕ್ಕಡ ಸುಳ್ಳು ಅಂತೀನಿ. నీకు ಒಟ್ಟಿಗೆ ತಿನ್ನೋರಿಗೆ ಆವಂತ ತ್ರಿಷಾ, ಫುಲ್ ಉಂಟಾಯ್ತು. ತಿನ್ಪೆ. ತಿನ್ನ ತಿಂಜಿಡ ಮಿನಿಂಡ ತನ್ನಾಲಿ ಕಟ್ರೆಂಡು ನಿನ್ನ ಮೇಲೆ ಕತ್ತಿಟ್ಟು ಕಟ್ಟೋಳು ಕತ್ತಿರಿ ಕತ್ತಲ್ಲ ಪೋ. Thank you so much ಸೀಮಕ್ಕ, thank you. ಇದನ್ನ ಸೆಕೆಂಡ್ ಟೈಮ್. ಒಂಜೇನು ಗಂಟೆ ರಾಮಾಯಣ ಮಲ್ಪುನ. ಅಲೆಗೆ ಎಂಕಲೆ ಕತ್ತವ. ಅಲ್ಲೇ ಮೂಲ ಮೂಲ ಮಲ್ ರಾಣಿ ಹಾಲು. ರಾಣಿ ಅದು ಬಿರಿಯಾನಿ. ಹ್ಞೂ ಪ್ರ್ಯಾಂಕ್ ಓದು ನಿಜ ಅಂಡತ. ಅತ್ತದ ಸೀಮಾ ಇನ್ನೊಂದು ಒಟ್ರಾಸಿ ವಿಡಿಯೋದ ದಾದ ವಿಡಿಯೋಗೆ ಅರ್ಥ ಇಚ್ಚು ಮಾತ್ರ ಎನ್ನ ಒಂದು ವಿಡಿಯೋಗು ಒಟ್ರಾಸಿ ವಿಡಿಯೋ ಎನ್ನ ಒಂದು. ಗ್ರೇವಿ ಮಸ್ತ್ ಶೋಕ್, ನನ್ನ ಫೇವರೇಟ್ ಗ್ರೇವಿ. ಮೋಲು ನಾನು ಓಲ್ ತಿನ್ತೀನಿ. ಮೇರೆಗೆ. ಒಬ್ಬ ಇಂಚಿನ ಮೋಕೆ ತುಕ ಆರ್ಡ್ರು ಮೋಲಾತ ಕನ್ಪಾದಿನ್ ತಿನ್ನಾಮ. ಬಾಯ್ ಬಾಯ್ ಬಾಯ್, ಯಾ ಎಂಡ್ ಮಲ್ಪುಗ. ಬಾಯ್.